ಹಲೋ ಗಾಯ್ಸ್, ತುಳು ಭಾಷೆನ ಮೊಕ್ಕೆ ಮನ್ಪಿನ ತುಳುನಾಡ ಜನಕ್ಲೆಗ್ ಸ್ವಾಗತ ಸುಸ್ವಾಗತ. ಇನ್ನಿತ್ತ ನಮ್ಮನ ಕಂಟೆಂಟ್ ದಾದಂದು ಪಂಡ ನಮ್ಮ ಒಂಜಿ ಚಾಲೆಂಜ್ ಅಕ್ಸೆಪ್ಟ್ ಮಂತೊಂದುಲ್ಲ. ಅಂಡ ಊರುಟು ಸುಮಾರು ಜನ ಪನೊಂದುಲ್ಲೆರ್ ನಮ್ಮ ಒಂಜಿ ಜಾಗೆಗಿನಿ ಪೋವೊಂದುಲ್ಲ ರಾತ್ರಿ. ಇತ್ತೆ ಟೈಮ್ ದಾ ಏತುಂದು ಪಂಡ ಪೀತು ತೊಯ್ಪಲ 12 12 ಆಂಡ್ ಮಧ್ಯರಾತ್ರಿ ನನ್ಪೇರು. ಅಂಡ ಚಾಲೆಂಜ್ ದಾದಂದು ಪಂಡ ಎಂಕ್ಲೊಂಜಿ ಊರು ಉಂಡು. ಊರುಟು ಒಂಜಿ ಫುಲ್ಲು ಕಾಡು ಪ್ರದೇಶ, ನಡುಟೊಂಜಿ ರೋಡ್ ಪೋಪುಂಡು. ಐಟೆ ಸಾಧಾರಣ ಏರು ನಡ್ತೊಂದು ಪೋಂಡಲ ಇಂಚ ಗಾಡಿಟ್ ಒರಿಯನೆ ಪೋನಗ ದಾದ ಮಂತ ಸೌಂಡು ಕೇನುಂಡು. ಬೊಕ್ಕ ಒಂಜಿ ದಾಯ್ತನ ಒಂಜಿ ನೆಗೆಟಿವ್ ಇಂದು ಮೈಂಡ್ಗ್ ಬರ್ಪಿ ಲೆಕ್ಕ ದಾಯ್ತ ಮಂತ ಆಪುಂಡು ಅನ್ಪುನ ಒಂಜಿ ಪನ್ನೊಂದು ಇಪ್ಪೆರ್. ಅಂಡ ಕುಲೆತ್ತ ಉಪ್ಪದ್ರೆ ಉಂಡು ಉಂದು ಪನ್ಯರ ಆಪುಜಿ. ಅಂಡ ಸೌಂಡು ಅಂತ ಬರ್ಪುಂಡು. ಪಿರೌಟು ಪಿರೌಟು ಏರ ಬೆರಿ ಬತ್ತಾಯಿನ ಲೆಕ್ಕ ಆಪುಂಡೆ ಅಂಚ ದಾದ ಮಂತ ಆಪುಂಡು ಪನ್ಪೆರ್. ಅಂಚ ಯಾನ್ ಪಂಡೆ ನಮ್ಮವರ ಪೋಯಿ ಪೋತುಕ ಓಲಾಂಡ್ಲ ನಮಕ್ ದಾದನ ತೂಯರ ತಿಕ್ಕಂಡ ಒಂಜಿ ಎಂಕ್ಲೆನ ವೀಡಿಯೋಗ್ ಒಂಜಿ ಪ್ಲಸ್ ಪಾಯಿಂಟ್ ಆತಿಪ್ಪುಂಡು. ಅಂಚ ಪೀತು ಪಂಡೆ ಅಪ್ಪಂಡ ನಮ್ಮ ಒಟ್ಟಿಗೆ ಪೋಯಿ ರಡ್ಡ್ ಜನಲ ಅಂತ ನಮ್ಮ ರಡ್ಡ್ ಜನ ಐತೆ ಪಿದಾಡ್ತುಲ್ಲ. ಇನ್ನಿತ್ತ ರಾತ್ರಿ ಎಂಕ್ಲೆಗ್ ದಾದಾನ್ಲ ಆಂಡ ಐಕ್ ಎಂಕ್ಲೆ ಕಾರಣ, ಐಕ್ ಬೇತೆ ಏರ್ಲ ಕಾರಣ ಆಪುಜೆರ್. ಪೋಯತ ಪಂಡ ಯಾನ್ 100% ಎಡ್ಡೆ ಜೋಶುಡುಲ್ಲೆ. ದಾದಾನ್ಲ ತೂಯರ ತಿಕ್ಕಂಡ ನಮ್ಮನ ಚಾನ್ಸ್. ಯಾನ್ ಈತ್ ಮುಟ್ಟ ಕೆಲವು ಸರ್ತಿ ಸೌಂಡು ಮಂತ ಕೇಂತೆ ಅಂಚ ಮಂತ ಅಂಡ ಕುಲ್ಲೇನು ಅಂತ ಇಂಚೆ ದುರಾತಿ ಈತುಂಟ ತೂತುಜಿ. ಅಂಚ ಅವಲನ್ಲ ತೂಯರ ತಿಕ್ಕಂಡ ನಮನ ಭಾಗ್ಯ. ಬೊಕ ಪೀತನ ಅವಸ್ಥೆ ಎಂಕ್ ಗೊತ್ತಿದೆ ಎಂಚ ಉಂಡು ಅಂದ್. ಧೈರ್ಯ ಉಂಡತ ಪೀತು ಫುಲ್ ಜೋಶುಡುಲ್ಲೆ. ಪೋಡಿಪೇರ ಬಲ್ಲಿ ಸಪೋರ್ಟ್ ಕೊರ್ಲೆ ನಿಕ್ಲೆನ ಎಂಕ್ಲ ಪೋಪ ಪಂಡ ರನ್ನಿಂಗ್ ನಮ್ಮನ ವೀಡಿಯೋ ಆನ್ ಇಪ್ಪುಂಡು. ಅವೇ ಒಂಜಿ ವೀಡಿಯೋ ಆನ್ ಇಪ್ಪುಂಡು. ಐನ ಎಡಿಟ್ ಕಟ್ಟಿಂಗ್ ಅಂತುಕ ಎಡಿಟ್ ಆನಗ ದಾದ ಆಪುಂಡು ಗೊತ್ತಿಜ್ಜಿ. ಮಂತ ಆನ್ ಉಂಟೆ ದೀಪ ತಿರ್ಗತ್ ಬತ್ತಂಡ ಇಂದು ನಿಕ್ಲೆಗ್ ಎಲ್ಲ ತೂವೊಲಿ. ಬಾಯ್ ಬಾಯ್. ನಮ್ಮ ಪೋಯರ ರೆಡಿ ಆವೊಂದುಲ್ಲ. ಓಕೆ ಹಾಯ್ ಹಾಯ್. ಎಂಕ್ಲು ರಡ್ಡೆ ಜನ ಪೋಯರ ಪಿದಾಡ್ನೆ ಯಾನ್ಲ ಪೀತುಲ. ಆತನಕ ಫ್ರೆಂಡ್ಸ್ ನಕ್ಲು ಬಂಡೇರು ಚೂರು ರಿಸ್ಕಿ ಪ್ಲೇಸ್ ಅಂಚಾತ್ ನಮ್ಮಲ ಬರ್ಪ ಒಟ್ಟಿಗೆ ಪೋಯಿ. ಅಂಚಾತ್ ಫ್ರೆಂಡ್ ಗಾಡಿಲ ಬತ್ತೊಂದು. ಆ ಗಾಡಿದ ಹೆಡ್ಲೈಟ್ ಉಲ್ಲ ಐತೆ ತೊಯ್ಪರ ಆಪುಜಿ. ಆ ಮೂಲೆಡ್ ಇಪ್ಪುನ ರೋಯ್ ಕಿಂಗ್ಸನ್ ರೋಯ್ ಅಂತ ನಮ್ಮನ ಯೂಟ್ಯೂಬ್ ಕಟ್ಟ ಸಪೋರ್ಟ್. ಬೊಕ ಇಂದು ಸಂತುನ ಮೆಗ್ಗಿಯೆ ಜೀವಿತೇಶ್ ಗುರ್ತ ಇಪ್ಪು ನಿಕ್ಲೆಗ್. ಸಂತುನ ಮೆಗ್ಗಿಯ ಅಂದಾಗನೆ ಗೊತ್ತಾವು. ಬೊಕ ನಿಕ್ಲ ನೆಂತಿಪ್ಪಾರ ನಮ್ಮನ ರೋಹಿತ್ ಒಲ್ಲೆದಂತೆ. ಆಯೆ ಕೋಡೆ ದುಬೈಗೆ ಎತ್ತದೆ. ಅತ್ತೆ ಸಂತು ರೋಹಿತ್ ಮತ್ತೆ ದುಬೈಟ್ ಉಲ್ಲೆರ್. ನನ ಯಾನ್ಲ ಪೀತುಲ ಬಾಕಿ ಉಲ್ಲ ಪೋಯರ. ಅಂಚಾತ ನಮ್ಮ ವೀಡಿಯೋಗ್ ಪೋಯಿ ನಮ್ಮ ಇತ್ತೆ ನಡ್ತೊಂದತ್ತ ಗಾಡಿಡ್ ಪೋವೊಂದುಲ್ಲ. ಅಂಡ ತೂಕ ದಾದ ಮಂತ ಆಪುಂಡುದಂತ ಗೊತ್ತಿಜ್ಜಿ. ಐಟೆ 12 ಗಂಟೆಗೆ ಮಂತ ಗಾಡಿ ಬರ್ಪುಜಿ ಆ ಜಾಗೆಟೆ. ಮಸ್ತ್ ರಿಸ್ಕಿ ಪ್ಲೇಸ್. ದಾದ ಆಪುಂಡು ಗೊತ್ತಿದ್ದಿ. ಪೋಯತ್ತೆ ಪೋಯ್ ದಾದ ಆಪುಂಡು ಅಲ್ಪ ತೂಕ ಅದ ಕುಲೆ ಅಂಡ ಕುಲೆ. ಓಕೆ ಮಾಂತ ರೆಡಿ ಉಲ್ಲ ಕಟ್ಟ ಸಪೋರ್ಟ್ ದುಲೆ. ಹಲೋ ಗಾಯ್ಸ್, ಎಂಕ್ಲಿತ್ತೆ ಓ ಮಿನಿಟ್ ಪೋವೊಂದುಲ್ಲ. ಯಾನ್ ಜೀವಿತೇಶ್ ಜೀತು ಬುಕ್ಕ ರೋಯ್ ಪೀತು ಯಾನ್ ಓಮಿನಿತ ಮಿತ್ತುಲ್ಲೆ ಕೇರಿಯರ್ it. ದಾಯಮಂಡ ದಾದಾನ್ ಒಂಜಿ ಸ್ಪೆಷಲ್ ವ್ಯೂ ತಿಕ್ಕೊಂಡ ತಿಕ್ಕಡಂತ ಯಾನ್ ಮಿತ್ತುಕೊಳ್ಳುದೆ. ಹಾಯ್ ಗಾಯ್ಸ್, ಎಂಕ್ಲು ಪೋವೊಂದುಲ್ಲ. ಕ್ಯಾಮರಾ ಚೂರು ಕ್ಲಿಯರ್ ಇದ್ದೀನಿ ದಾನಂದ. ಮಸ್ತ್ ಡೇಂಜರ್ ತಾ ಒಂಜಿ ಪ್ಲೇಸ್. ರಡ್ಡ್ ಜನ ಬೋಡ್ಚಿಂದಂತೆ ಎಂಕ್ಲ ಇತ್ತೆ ಅಕ್ಲ ಲೆತ್ತೆರ್ ಅಂಚ ಎಂಕ್ಲ ಅಕ್ಲ ಒಟ್ಟಿಗೆ ಪೋವೊಂದುಲ್ಲ. ಯಾನ್ಲ ಕಿಂಗ್ಸನ್ ರೋಯ್. ಓಕೆ ಆ ಜಾಗದ ವಿಷಯದಾಯ್ತಂಡಲ ಪನೊಲಿಯಾ? ಆ ಜಾಗದ ವಿಷಯದಾಯ್ತ ಮಂಡ ಅವಳನ್ನ ಒರಿಯನೇ ಪೋಯರ ಬಲ್ಲಿ ಏಪಗಲ ಭಯಂಕರ ಒಂಜಿ ವಿಶೇಷ ಆಯಿನ ಒಂಜಿ ಜಾಗೆ. ಅವ್ರು ದಾಯ್ತಂಡ ಎಂಚಿನ ಏವೋ ಟೈಮ್ ದಾಯ್ತ ಗಾಡಿ ಇಲ್ಲ ಗಾಡಿಗ್ಲ ಪೋಯರ ಬಜ್ಜಿ ಗಾಡಿ ಆಕ್ಸಿಡೆಂಟ್ ಆಪುಂಡು ದಾಯ್ತಾರ ಒಂಜಿ ಆ ಒಂದು ಇಪ್ಪುಂಡು. ಅವತ್ತಿ ಅಜಿತ್ ಆನೆ ಆಯ್ನ ಗೊತ್ತಿದೆ ನಿಮಗೆ? ಅವು ಇಂದು ಇಂದು ಏರ ಒಂಜಿ ಏರ ಒಂಜಿ ಬತ್ತದ ಬೀಡಿ ಬೀಡಿ ಬರ್ತದೆ ಅದೊಂದು ಬೀಡಿ ಬೀಡಿನ ದೆತ್ತದೆ ದಾಯ್ತ ಪಂಡತ್ತು ನಾಯಿ ಇಂದು ಬೀಡಿನ ಕೊರಿ ಇಂಕಡ ಇಂದು ಹೊರ ಪೊತ್ತಾದ ಕೊರಲಿ ಐದು ತುಂಬ ಆಯ್ ಬಂಡೆ ಬೀಡಿ ಫಸ್ಟ್ ಐನ ಕಿತ್ತು ಬಡಿ ಕಿತ್ತು ಬಾಡ್ದ ಐನ ಒಂಡೆ ಬೀಡಿ ಹೊರ ಪೇಜಿತ್ತು ಕೊರಲೆ ಆಯ್ ಸರಿ ತಾನೆ ಪೇಜಿತ್ತು ಕೊರ್ತಿಜಿ ಪೇಜಿತ್ತು ಕೊರಂಡ ದಾಯ್ ಜಾನ ಪೇಜಿನ ಅವಳು ಐದು ಬಗ್ ಬೇದ ಬಗ್ ನಾವು ನಾಳಿಗೆ ಒತ್ತುನೆ ಅಂಚ ಆತು ಎಂಕ್ಲನ ಒಂಜಿ ಫ್ರೆಂಡ್ನ ಅಮ್ಮೇರೆ ಅಂಚಿನ ಒಂಜಿ ಇಂದು ಆತು ಅನ್ನೊಂದು ಮಸ್ತ್ ಡೇಂಜರ್ ಆಯಿನ ಒಂದು ಪ್ಲೇಸ್ ಒಂಜಿ. ತುಕ ಗಾಯ್ಸ್ ಎಂಕ್ಲೆಗ್ ಇತ್ತೆ ದಾಯ್ತ ತೂಯರ ತಿಕ್ಕೊಂಡು ಒಂದು ಗಾಡಿದ ಪೋಪನಲ್ಲ ಮಸ್ತ್ ಡೇಂಜರ್ ಮೂಲೆ ರಾಣಿ ಹೊರ ಇಂದು ಆಸನ ಹೆಡ್ಲೈಟ್ ಪೂರ ಪೂರ ಪೋತ ಅವ್ಲು ಬಾಕಿ ಅಣ್ಣ ಯಾನಿಗಿರ್ತ ಪೆಟ್ರೋಲ್ ಇಜ್ಜಿಂದ ಲಾಸ್ಟ್ ಪೆಟ್ರೋಲ್ ದಾಲ ಪೆಟ್ರೋಲ್ ಯಾನ್ ಲಾಸ್ಟ್ ಪೆಟ್ರೋಲ್ ಎತ್ತೆ ಪೆಟ್ರೋಲ್ ಎತ್ತನ ದಾಳಜ್ಜಿ ಒಂಜಿಲ್ಲ ಮಣ್ಣಗಟ್ಟೆ ದಾಳಜ್ಜಿ ಅವು ತನ್ನತೆಗೆ ದಾಯ್ತು ದಾಯ್ತಂದು ವಿಚಾರ ಮಣ್ತಾನೆ ಬಂದು ಪೀಟ್ರ್ ಬತ್ತ ಬೈದೇರು ದಾಳಜ್ಜಿ ಅಪ್ಪ ಪೀಟ್ರ್ ಬತ್ತ ಕೀ ಅಂತ ಒನ್ ಪಾಟಿಯರು ಅದೇ ಇನ್ನು ಮೂರು ಉದಾಯ್ತು ದಾಯ್ತು ತೋಜಿ ನಾವು ಹೌದಾಯ್ತು ಫುಲ್ ಪುಡಿ ಆತಂದು ದಾಯ್ತು ಆತಂಡು ಮರ ಬುರ್ದುಂಡು ತೋಜುಂಡು ಸುಲ್ಲ ಗಾಯ್ಸ್ ಇದೊಂಜಿ ಎಂಕ್ಲೆಗ್ ಒಂಜಿ ಎಲ್ಲೆ ಒಂಜಿ ಲಕ್ಷಣ ಅವು ಕೊರ್ಪುಂಡಾಯಿ ನಾವು ಪೋಯರ ಬಲ್ಲಿದಂತು ಆಂಡಲ ಎಂಕ್ಲೋ ಎಂಕ್ಲನ ರಿಸ್ಕ್ ಇಟ್ಟು ಎಂಕ್ಲ ಒಂಜಿ ಮೆಕ್ಲ ಒಂಜಿ ಸಪೋರ್ಟ್ ಕೊಡ್ತ ಮೆಕ್ಲ ಒಟ್ಟಿಗೆ ಬರ್ಪುಣಿ ದಾದಾಪುಣ ಗೊತ್ತುಜಿ ಪೋಂಡ ರಿಟರ್ನ್ ಬರ್ಪೇರ ಅಂದ್ ಎಂಕ್ಲೆಗ್ಲ ಗೊತ್ತುಜಿ ಎಂಕ್ಲಿತ್ತೆ ಪೋಪುನ ಜಾಗ ದಾದದ ಉಂಡ ಅಲ್ಪ ಆ ಜಾಗಟೆ ರಾತ್ರಿ 12 ಗಂಟೆ ದುಃಖ ಅಂತ ಗಾಡಿ ಪೋಪುನ ಕಮ್ಮಿ ಮಸ್ತ್ ಕಮ್ಮಿ ಅಂಡ ಗಾಡಿ ಮಂತ ಆಫ್ ಅಪ್ಪುಣೆ ಅಂಚಿನ ಅಂತ ಪ್ರಾಬ್ಲಮ್ ಉಪದ್ರ ಆ ಟೈಪ್ ಅಂತ ದಾದ ವಿಷಯನಂತೂ ಗೊತ್ತಿಜ್ಜಿ ಅಂಡ ನಮ್ಮ ಆ ಜಾಗೆಗೆ ಪೋಂದುಲ್ಲ ತುಲೆ ಫುಲ್ ಸುತ್ತಮುತ್ತಲು ಫುಲ್ ಕಾಡು ಇಂಚಿಗೆ ಇಲ್ಲು ಮಂತ ಕಮ್ಮಿ ಚೂರು ಅಂಡ ದಾದ ಪನ್ಪುಂಡೆ ಒಂಜೊಂಜಿ ಪ್ಲೇಸ್ ಇಪ್ಪುಂಡತೆ ನಿಕ್ಲೆಕ್ಲ ಅನುಭವ ಇಪ್ಪು ಕೆಲವು ಪ್ಲೇಸ್ ಮಂತ ಅಂಚಿನವ ಇಪ್ಪುಂಡು ನಮಕ್ಲ ಈ ಜಾಗಟೆ ಮಂತ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅನ್ಪುಣ ಆ ಒಂಜಿ ಜಾಗ ಅಂಡ ಮಸ್ತ್ ಜನ ಇಂಚನೆ ದುಂಬು ಅಂತ ಆಟೋಗು ಮಂತ ಪೋಂದಿತ್ತೇರು ಆಟೋ ಅಂತ ಇತ್ತ ಅವು ಕರಿತು ದುಂಬು ಲೈಟ್ ಮಂತ ಕಮ್ಮಿ ಅತ್ತೆ ಅಂಡ ದೈತೆ ಒಂಜಿ ಮಡಲ್ ತಿಂದು ಅಂತ ಮಂತ್ ಇಕ್ಕದಾಯ್ತ ಚೂಟೆ ಚೂಟೆ ಅನ್ಪಿರತ್ತೆ ಆಯ ಐನು ಪತ್ತೊಂದು ಬರೋಂದಿತ್ತೇರು ಆ ಟೈಮ್ ಉಂಟು ಮಂತ ಮಸ್ತ್ ಉಪ್ಪದ್ರ ಅಂತ ಇತ್ತಂಡಿಗೆ ಅಂತ ಇತ್ತೆ ಕರೆಂಟ್ ಬತ್ತಿ ಬುಕ್ಕಮಂತ ಕಮ್ಮಿ ಆತಂತ ಪನ್ಪುನಾಗ ಏನುಂಡು ಅಂಡ್ಲ ರಡ್ಡೆ ಜನ ಪೋಪುನಕ್ಲ ಇತ್ತೆ ಫ್ರೆಂಡ್ಸ್ ನಕ್ಲ ಸೇರ್ತಿತ್ತೆ 4 ಜನ ಪೋಂದುಲ್ಲ ಒಟ್ಟಿಗೆ ದಾದಾ ಅಪ್ಪುಂಡು ದಾಲ ಗೊತ್ತಿಜಿ ಎಂಕ್ಲಿಗ್ ತೂಕ ದಾದಾ ಅಪ್ಪುಂಡು ಅಂತ ತುಲೆ ಯಾನ ಓಮಿನಿದ ಮಿತ್ತುಗೊಳ್ಳತ್ತು ದಾದಾನೊಂಜಿ ಎಲ್ಲಿಯ ವ್ಯೂ ತಿಕ್ಕಂಡ ನಮ್ಮನ ಭಾಗ್ಯದಂತ ಇಚ್ಚ ಪೋಂದುಲ್ಲೆ ಮಿತ್ತುಗೊಳ್ಳಟ್ಟು ಕೇರಿಯರ್ ತಗೊಳ್ಳುತ್ತುಲ್ಲೆ ಇನಿ ದಾದಾನ್ಲ ನಮಕ್ ಆಪುಂಡುಂದಾಂಡ ದಾದಾನ್ಲ ನಮ್ಮನ ಕ್ಯಾಮರಾಕ್ ತಿಕ್ಕುಂಡುಂದಾಂಡ ಅವು ಎಂಕ್ಲೊಂಜಿ ಪ್ಲಸ್ ಪಾಯಿಂಟ್ ಉಂದೆ ನಮ್ಮ ನೆನಪ ಅಂಡ ನಟ್ಟಿತ ಇಪ್ಪುನಕ್ಲು ಇರ್ಲ ಪೋಡಿ ಇಟ್ಟು ಇಂಚ ಆಪುನಕ್ಲು ಅಂತ ಇರ್ಲಿತ್ತೀರಿ ಕೆಲಮಂತ ಕೆಲ ಜನಕ್ಲೆ ಅನುಭವ ಇಪ್ಪುನಕ್ಲೆ ಇಪ್ಪುಣೆ ಅಂಡ ಸೌಂಡ್ಗೆ ಎಂತ ಇಂಚಮಂತ ಸೌಂಡ್ ಅನುಭವ ಇಪ್ಪುನಕ್ಲೆ ಇಪ್ಪುಣೆ ಚಾತ ತೊಂದರೆ ಇದ್ದಿದ್ದು ಗ್ರೆಪ್ಪೆಯಾಣ ದಾದಾನ್ಲ ಅಂಡ ಇನ್ನು ಜಸ್ಟ್ ಮನ್ಪೇರು ಬೊಕ್ಕ ಪೋಡಿಗೆ ಅಂಡ ಬೊಕ್ಕ 2 ದಿನ ಬಜೆಟ್ ಜೆಪ್ಪೊಡಾತೆ ಮೇ ಇವತ್ತದು ಬೇತೆ ಆಪ್ಷನ್ ಇದ್ದಿ 4 ಜನ ಇತ್ತಿನರ್ಥ ಆತ ಮಲ್ಲ ಒಂಜಿ ಟೆನ್ಷನ್ ಇದ್ದಿ ನಮಕ್ ದಾದಾಂಡ ಎಂಚಾಂಡ್ಲ ಬರೋಲಿ ಅನ್ಪುನ ಒಂಜಿ ಧೈರ್ಯ ಉಂಟು 2 ಜನಲ ಪೋತ್ವ ನಮ್ಮ ಅಂಡೆಲ್ಲ ಫ್ರೆಂಡ್ಸ್ ನಕ್ಲ ಬುಡೊಂದಿದ್ದೀರಿ ಅಂಚ ಪೋರ್ಚಿ ಒಟ್ಟಿಗೆ ಪೋಯಿ ಗಾಡಿಡ್ ಪೋಯಿ ನಡ್ತೊಂದು ಓಪುನೆ ಮಸ್ತ್ ರಿಸ್ಕ್ ಗಾಡಿಡ್ ಪೋಯಿ ಅಂಡ ಗಾಡಿಡ್ ಪೋನಾಗನೆ ಮಸ್ತ್ ಉಪ್ಪದ್ರ ಉಂಡು ಇಂಚ ಅಂತ ಪಂಡೊಂದಿತ್ತೇರು ಅಂಚಾತ ಗಾಡಿಡ್ ಪೋಯಿ ಇನ್ನೊಂದು ಬಂಡೇರು ಅಂಚಾತ ಗಾಡಿ ಓಮಿನಿಲ ಪತ್ತೊಂದು ಬತ್ತೇರು ದಾದನ ಅನ್ಪುಣೆ ಗಾಡಿಡೆ ಪೋಂದುಲ್ಲ ಐತೆ ತುಲೆ ಫುಲ್ ಕಾಡೆ ತುಲೆ ಈ ಬಾಗಟೆ ನನ್ನ ಚೂರುಂಡು ನಮ್ಮ ಪನ್ಪಿ ಜಾಗ ಗೆತ್ತಿರ ಚೂರು ಬಾಕಿ ಉಂಡು 1.5 ಕಿಲೋಮೀಟರ್ ಇಂಚ ಪೋಯ ನನ್ನ ಫುಲ್ ಕಾಡು ತುಲೆ ಮಿತ್ತು ಫುಲ್ ಕಾಡು ಮಿತ್ತು ನೆಟ್ಟೆ ಕೆಲವು ಜನ ವಿಷ ಪರ್ತುವಂತ ಇತ್ತೇರು ಅಂಡ ಅದಕ್ಕೆ ಸುಸೈಡ್ ಮನ್ಪೇರು ಅಂಚೆ ಮಂತ ಕೆಕ್ಕಲು ಬಲ್ಲ ಅಂಟು ಸೈಯರ್ ಅಂಟು ಇಂಚ ಬರ್ತದೆ ಅಂಡ ಕಾಡು ಅಂಚ ಆಯ್ನಂತ ಅದು ಆನ ದುಂಬು ಇತ್ತೆ ಎಂಕ್ ಗೊತ್ತಿತ್ತದ ಇಜ್ಜಿ ಅಂಡ ದುಂಬು ಪಣೊಂದಿತ್ತೇರು ಅಮ್ಮೇರು ಮತ್ತೆ ಐಟ ಅಂತ ಮಸ್ತ್ ರಿಸ್ಕ್ ಅಂಚ ಮಂತ ದಾದ ಒಂದು ರೈತ ನಮ್ಮ ಬತ್ತದನ ಇತ್ತು ದುಂಬು ಅಂಡಲ 12 ಗಂಟೆ ಇಂಚ ನೈಟ್ ಮಂತ ಇಂದು ಫಸ್ಟ್ ಟೈಮ್ ನಮ್ಮ ನೆಟ್ಟೆ ಬರ್ಪುನ ದಿನ ಡೇ ಮಂತ ಇಂಚ ನೆಟ್ಟೆ ಬರ್ಪ ರೋಡ್ ಉಂಟೆ ಅಂಡ ನಿಕ್ಲೆಗ್ ಭಾಗ್ಯ ತಿಂದ ಪಂಜಿ ಬೊಕ್ಕ ಮೇರು ಅಂಚ ಮಂತ ತೂಯರ ತಿಕ್ಕೆರ್ಲ ಚಾನ್ಸ್ ಉಂಡು ತುಲೆ ನೆಟ್ಟೆ ಒಂಜಿ ರೋಡ್ ಪೋಪುಂಡು ಅವುಲ ಕಾಡು ಗಂಚಿ ಪೋಪುನ ರೋಡ್ ಮಿತ್ತು ಫುಲ್ ಕಾಡು ನಮ್ಮನ ಪ್ಲೇಸ್ಗೆ ಎತ್ತಿರ ನನ್ನ ಚೂರು ಬಾಕಿ ಉಂಡು ತುಲೆ ಮರ ಮಂತ ತುಲೆ ಮಲ್ಲ ಮಲ್ಲ ಮರ ನವಿಲು ಅಂತ ಇಪ್ಪೆರ್ಲ ಚಾನ್ಸ್ ಉಂಡು ನೆಟ್ಟೆ ನವಿಲು ಕುಲ್ಲಿ ಚಾನ್ಸ್ ಉಂಡು ಪೋಂದುಲ್ಲ ಪೋಂದುಲ್ಲ ದಾದಾ ಪುಂಡು ಗೊತ್ತಿದ್ದಿ ಎತ್ತೋಂದುಲ್ಲ ನಮ್ಮ ಡೇಂಜರ್ ಪ್ಲೇಸ್ಗೆ ಎತ್ತೋಂದುಲ್ಲ ತುಲೆ ನನ್ನ ಇಂಚಿ ಫುಲ್ ಡೇಂಜರ್ ಜಾಗ ನನ್ಪೇರು ಅಂಡ ಮಸ್ತ್ ಜನ ನೆಟ್ಟೆ ಮಂತ ತೀರು ಪೋತೇರು ಅಂಡ ಕೆಕ್ಕಲು ಬಲ್ಲು ಬಡ್ತು ವಿಷ ಪರ್ತು ಅಂತ ಇಂಚಂತ ಗುಡ್ಡೆಡ್ ಇಂಚಿ ಮಿತ್ತು ಗುಡ್ಡೆಡ್ ತೀರು ಪೋತೇರು ಅಂಚಾತ ಇಂಕ್ಲೆನ ಉಪ್ಪಾದ್ರ ಅಂಚ ಅಂತ ಪನ್ಪೇರು ದಾದನು ಗೊತ್ತಿದ್ದಿ ತೂಕ ದಾದ ಹಾಕೊಂಡದಂತ. ಎನ್ನ ಮೊಬೈಲ್ ತಿರ್ತು ಉರ್ಜಂಡ ಯಾರು ಇತ್ತೆ ಯಾನ್ಲ ಉಲ್ಲೆ ಯಾನ ಪಿದ್ದಾಗಲ್ಲ ಉಲ್ಲೆ ಕುಲೆ ನಾನು ತುಂಬಾ ದೊಂಡಲ್ಲ ಗೊತ್ತಾವಂದ ಅಕ್ಲೆಗ್ ಇಂಕ್ಲೆಗ್ ಇತ್ತೆ ಒಂಜಿ ಬೇಜಾರದ ವಿಷಯ ಒಂಜಿ ಖುಷಿತ ವಿಷಯ ಅದನ್ನು ಒಂಡ ಖುಷಿತ ವಿಷಯ ನಮ್ಮನ್ನ ರೋಹಿತ್ಲ ದುಬೈ ಪೋಯರು ಎತ್ತೇರು ದುಬೈ ಉಲ್ಲೆ ಅಚ್ಚಿನ ಸೌಂಡ್ ಮಾತ್ರ ಕೇನೊಂದುಂಡು ಗಾಯ್ಸ್ ಅಚ್ಚಿನ ಅತ್ತು ಬೇತೆ ಪ್ರೇತನ ಆಯ್ತು ಅತ್ತು ಉಲ್ಲೆಂದು ಗೊತ್ತು ಜಂಕ್ ಅಚ್ಚವು ಉಲ್ಲಾತ ಯಾನುಲ್ಲೆ ಯಾನುಲ್ಲೆ ಇಜ್ಜಿ ಇಜ್ಜಿ ಸೇಫ್ ಆದಲ್ಲೇ ಬುಕ್ ಒಂಜಿ ಬೇಜಾರದ ವಿಷಯ ಉಂಡ ನಮ್ಮನ ಒಂಜಿ ಕ್ಯಾಮರಾ ಮ್ಯಾನ್ ಬುಕ್ಕ ರೋಹಿತ್ ಬುಕ್ಕ ಒಂಜಿ ಮೈನ್ ಆಕ್ಟರ್ ಸಂತುಲ ರಡ್ಡು ಜನಲ ದುಬೈ ಪೋಯರು ಯಾನುಲ ಪೀತುಲ ಅನಾಥ ತಬ್ಬಲಿ ನನ್ನ ಲೆಕ್ಕ ಆತಾರೆ ನಮ್ಮ ಯೂಟ್ಯೂಬ್ ಅಂಚಾತ ಆತಂಜಿ ದೈತೆ ಆಕ್ಟಿವ್ ಆತಿದ್ದೈತೆ ನನ್ನ ನಮ್ಮ ಆಕ್ಟಿವ್ ಅಪ್ಪ ಸಂತುಲಕ್ಲಂದ ಪೋತು ದುಬೈ ಇರ್ತಿ ಎಂಕ್ಲೆನ್ ಲೆತ್ತೊಂದು ಬತ್ತ ಎಂಕ್ಲೆನ್ಲ ಲೆತ್ತೊಂದು ಪೋಂಡ ಬುಕ್ಕಾಲ್ಪ ದುಬೈ ಉಂತದ್ದು ಎಂಕ್ಲು ವೀಡಿಯೋ ಮನ್ಪ ಇಂದು ತುಲೆ ಈ ಒಂಜಿ ಮರ ಉಂಡತೆ ಮುಲ್ಪಡ್ತ ಇಂಚಿಕ್ ಪ್ರಾಬ್ಲಮ್ ಸುರು ಆಪುಂಡು ಮನ್ಪೇರು ರೋಯ್ ದಾದಾಂಡ ಇಂದು ಇಂದು ಜಾ ಆಣಿ ಎಂಕ್ಲ ಯಾನವರ ಗಾಡಿ ಬಂದಾಗ ಮೂಲ ಫುಲ್ ಗಾಡಿ full full side side ಹೋಯ್ತಾನೆ ಈ ಮರಕ್ಕೆ ಸೈಡ್ ಹೋಯ್ತಾನೆ ಈ ಮರಕ್ಕ ಮುಲ್ಪರ್ತ ಅಂಚಿಗೆ ಪಂಡ ಡೇಂಜರ್ ఉందా ನನ್ನ ಅಂಚಿಗೆ ಪನಿ ಐತೆ ಬಂಗೊಂಡು ನನ್ನ ನಿಕ್ಲನ ಪೂರ ಸಪೋರ್ಟ್ ಎಂಕ್ಲ ನಾನು ಬರೋ ಡೈರೆಕ್ಟ್ ಒಂದು ತೊಡು ಮಂತರ್ಲ ಡೈರೆಕ್ಟ್ ಉತ್ತನ ಅಂಚಿ ಪೋಲಿ ನಿಕ್ಲಿತ ಫುಲ್ ಐತೆ ಡೈರೆಕ್ಟ್ ಇತ್ತಂದಾಂಡ ಪೋಲಿ ಇದು ಎಂಕ್ಲ ಎಂಕ್ಲ ದುಂಬೆ ಪಂತ ದಾದನ್ ಲಾಪುನಂಡ ಇಕ ಕಾರಣ ಎಂಕ್ಲನೆ ಇಕ್ಕ ಬೇತೆ ಜವಾಬ್ದಾರಿ ಅತ್ತಂದು ಪಂತಾನು ಬುಕ್ಕ ನಮ್ಮ ನಾಲ್ಕು ಜನ ಇದ್ದ ನಂಚ ಅದು ಪ್ರಾಬ್ಲಮ್ ದಾಲ ಇದ್ದೆ ಒಂಜಿ ಪೋಯ್ ನಮ್ಮ ದಾದ ಆಪುನ ಅಲ್ಪ ತೂಕ ಗಾಡಿ ಕಂಡೀಷನ್ ಅತ್ತೆ ಗಾಡಿ ಕಂಡೀಷನ್ ಉಂಟು ದಾದನ್ ಲಂಚ ಆಪುಂಡ ಒಯ್ತು ಗುಂಡಾಂಡ ಅಲ್ಪ ಜನ ಗಟ್ಟಿ ಬತ್ತದ ಕುಲ್ಲು ಪೇವೆ ಒಂಜಿ ಸಿಗ್ನಲ್ ಕೊರ್ನಾಂಡ ಇಂಕ್ ಎಂಕ್ಲ ಅಪ್ಪ ದಾಯ್ತ ನಾನು ಪೋಡ ಆ ಪೋಲೆ ಮೆಲ್ಲ ಪೋಲೆ ದಾದ ಆಪುಂಡ ತೂಕ ಆಪುನ ಅಲ್ಪ ತೂಕ ಓಕೆ ಅದೇ ತುಲೆ ತುಲೆ ನನ್ನ ಡೇಂಜರ್ ನನ್ನ ನರಮಾನಿನ ಕಣ್ಣಿಗೆ ತೋಜಂದಿನ ದಾದಮ್ಮ ಅಂತ ಕ್ಯಾಮರಾದ ಕಣ್ಣಿಗೆ ತೋಜುಂಡ ಅವೆಂಕ್ಲೆ ಗೊತ್ತಿಜ್ಜಿ ಮಸ್ತ್ ರಿಸ್ಕಿ ಪ್ಲೇಸ್ ಅಂಡ ಮಸ್ತ್ ರಿಸ್ಕಿ ಪ್ಲೇಸ್ ಅಂಡ ಮಸ್ತ್ ಜನ ಅನುಭವಿಸ್ತಾರೆ ಪಂತೇರು ಭಯಂಕರ ಡೇಂಜರ್ ಜಾಗೆ ನಡ್ಕೊಂಡು ಹೋಗ್ನದ ಮಸ್ತ್ ಡೇಂಜರ್ ಅಂಡ ಲೈಟ್ ಇತ್ತಂಡ ಲೈಟ್ ಲ ಒಂಜಿ ಅಲ್ಪ ಇತ್ತುನಕ ಲೈಟ್ ಆಲಾಪುಣೆ ಜನ ಗಾಡಿ ಆಫ್ ಆಪುಣೆ ಅಂಚಿನ ಮತ್ತ ಇಪ್ಪುಣೆ ಎಂಕ್ಲಿತ ಸೇಫ್ ಉಡಲ್ಲ ಇತ್ತು ಮುಟ್ಟ ಎಂಕ್ಲಿಗೆ ದಾಲ ಇದ್ದೆ ಒಂಜ ನಾಲ್ಕು ಜನ ನಮ್ಮ ಉಳ್ಳಾತ ಅಂಚಾತ ದಲ ಪೋಡಿಗೆ ಇಜ್ಜಿಂದ ನೆನಪ ನಮ್ಮ ತುಲೆ ಇನ್ನು ಮಿತ್ತು ಫುಲ್ ಕಾಡ ಬೇಂಚಿಗೆ ಮಿತ್ತಗೆ ಫುಲ್ ಕಾಡು ಫುಲ್ ಕಾಡು ಇಂದು ಮಿತ್ತು ಬ್ಲಾಕ್ ಬ್ಲಾಕ್ ಒಂದು ಇಂಚ ಅಂದ ಪನ್ಪೇರು ಅಂಡ ಏರ್ಲ ನರ್ಮಾನಿ ಇಂಚ ಏರ್ಲಂಚೆ ಪೋಯರಿದ್ದಿ ಸಾಧಾರಣ ಕಾಡಿಗೆ ಎತ್ತಿಯ ಎಂಕ್ಲೆ ಕಾಡಿಡೆ ಉಲ್ಲ ನೆಟ್ಟೆ ಗಿಟ್ಟ ಉಲ್ಲ ಇಲ್ಲು ಇದ್ದಿ ತುಲಗೈಸಿ ಏನಿತ್ತಲ್ಲ ಕೈ ತಗೋಬೇಕ ಆ ಸೈಡ್ ಫುಲ್ ಕಾಡು ಚಿರ್ತ ಸೈಡ್ಲ ಕಾಡಿ ಒಂಜಿ ಇಲ್ಲಲ ಇದಿ ಗಿಟ್ಟ ಅಂಚ ಆತ ಮುಲ್ತ ಒಂಜಿ 2 ಕಿಲೋಮೀಟರ್ ಮುಟ್ಟ ಇಲ್ಲ ಇದ್ದಿ ದಾಲ ಇದ್ದಿ ಮಸ್ತ್ ಡೇಂಜರ್ ಆಯ್ನ ಈ ಪ್ಲೇಸ್ ದಾದಾ ತೂಯರ ತಿಕ್ಕುಣು ಅಂತ ಎಂಕ್ಲೆಗೆ ಗೊತ್ತುಜಿ ಓಕೆ ಗೈಸ್ ಮಲ್ಲ ಗುಂಡಿ ಒಂಜಿ ಸೈಡ್ ಮುಕ್ಕೊಂಜಿ ಸೈಡ್ ಮಲ್ಲ ಬೆಟ್ಟ ಬೆಟ್ಟ ತುಮಾರೆ ಅವು ಕಾಡು ಆಯ್ತು ಮಲ್ಲ ಕಾಡು ಸೈಡ್ಲ ಮಲ್ಲ ಕಾಡು ದಾಲ ಇದ್ದಿರು ಏರು ಬನ್ನೆ ಮೂಲೆ ಕೂಲೆ ಉಂಡು ಅವು ಏರು ಏರಲ್ಲ ಮಾರಲ್ ನಿಗ್గు ಮೂಲೆ ಆಪುಂಡು ಅಬ್ಬೋ ಒಂದು ಏರ್ಲ ಬುರುಜಿ ಏರು ಏ ಏ ರೋಯ್ ಏ ಓಲಿಯ ಉಂಚು ಓಯ್ ಓಯ್ ಏ ದಾದಾ ರೋಯ್ ದಾದಾ ಅಂಡ್ಯಾ ಓಯ್ ಏ ರೋಯ್ ಅವು ಏರಿಯಾ ಅಲ್ಪ ಏರಿಯಾ ಓ ಉಂತಲ್ಲ ಉಂತಲ್ಲ ಏ ಓಳು ಏ ರೋಯ್ ದಾದಾ ರೋಯ್ ಗುಂಡು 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 ಏ ದಾಯಾ ಏ ಗಾಡಿ ಸ್ಟಾರ್ಟ್ ಆಗ ಏ ಲೈಟ್ ಓಲ ಉಂಡು ಓಲ ಉಂಡು ತುಲಕಿದರ ಏ ದಾದಾಂಡಿಯಾ ಏ ಏ ಇದು ಓಲ್ ಪೋಂಡಿಯಾ ಏ ಆಯ್ ಆಯ್ ಅಚ್ಚು ಜಪ್ಪಡು ಏ ಛೆ ಒಳ್ಳೆ ಉತ್ತರ ಮರೆ ಓಮಿನಿ ಆತನ ಸ್ಟಾರ್ಟ್ ಅನ್ಪು ಪೋಯ್ ಆಪು ಗಾಡಿ ಸೈಡ್ ಬರ್ತದೆ ಮರೆ ಗಾಡಿ ಸ್ಟಾರ್ಟ್ ಆಪಿ ಅಚ್ಚು ಜಪ್ಪು ಅವಳು ಅವಳು ದಾಯ್ತು ಉಂಡಿ ಕ್ಯಾಮರಾ ಇಂಕ್ಲೂ ತುಲ್ಲ ಗಾಡಿ ಸೈಡ್ ಪೋಂಡಿಯಾ ಛೆ ಗಾಡಿ ಅದಾನಿಯಾ ಛೆ ಜೀತು ದಾದಾ ಗಾಡಿ ಆತ ನೂಕುಂಡ ಬರಂದ ಬರ್ತಾನ ಐತೆ ಎಂಕ್ಲೋ ಗಾಡಿ ನೂಕೋಣ ತೂದು ಅಲ್ಪದಲ್ಲಿ ಆಯ್ತು ನೈಕೆ ದಾದನ ಮಿಸ್ಲಕ್ಕ ಛೆ ಗಾಡಿ ತಲಕ್ಕು ಅಂತ ಗುಂಡಿಡ್ತು ಸುಮಾರು ಸೈಡ್ ಹೋಗ್ತಾನೆ ನಾನು ಜಾಸ್ತಿ ಬಸ್ತಿಜಿ ಟಾಟಾ ಪೂಜಾ ಗಾಡಿ ಗಾಡಿ ಬರ್ತು ಗಾಡಿ ಬರ್ತು ಗಾಡಿ ಜಾಸ್ತಿ ತಿರ್ತು ಹೋಗ್ತದೆ ನಮ್ಮ ನೂಕದ ಅಂಚೆ ಅನ್ಪುಣ್ಣ ಇದನ್ನು ನೂಕದು ಮಿತ್ತು ಅನ್ಪು ಅವತ್ತು ಅಲ್ಪ ಐದು ತೂಪುಣ್ಣ ಏರಿನಂತ ಜನ ನಾಲ್ಕು ಜನ ಉಲ್ಲ ನಾಲ್ಕು ಜನ ಉಲ್ಲ ಐದು ತೂತರ್ಕ ರೋಯ್ ರೋಯ್ ಬಲ ಆಪುಣ ಅವಳು ಪೋಪುಣ್ಣ ರೋಯ್ ಅವು ಏರು ಅಲ್ಪ ಕೆಟ್ಟ ಏರು ಗಾಡಿ ಗಾಡಿ ಬುಕ್ ನಾಲ್ಕು ಜನ ಉಳ್ಳದ ದೈತನ ದೈತ ನೂಕು ನೋಡಲ್ಲ ಪೋಯ್ ಅಪ್ಪಣ್ಣ ಎನ್ನ ನೇರ వచ్చి కెమెరా ಒಂಜಿ ಆನ್ ಇರ್ತದೆ ಆಯ್ತಲ್ಲ ಆಪುಂಡ ಈ ಕ್ಯಾಮೆರಾ ತೋಜೆ ಅವೇ ಒಂಜಿ ಲೈಟ್ ಇತ್ತು ನೈಟ್ ಲೈಟ್ ಉಂಡು ಅಕ್ಕ ಎನ್ನ ಕರೆಕ್ಟ್ ಒಂಜಿ ಲೈಟ್ ಇತ್ತು mobile light mobile light off off ಮಾಡಿ ಮೊಬೈಲ್ ಲೈಟ್ ಆಯ್ನ ಪೀತನ ಆನ್ ಅನ್ಪುಗೆ ಎನ್ನ ಒಂಜಿ ಚಾರ್ಜ್ ಮುಗಿಯೊಂದು వచ్చింది నా వీడిಯೋ అయితే ಮುಗಿಯನ చాలా ತೋಜಿದೆ ಅವೇ ದಾಲ ತೋಜಿ ಓಲ್ ಇತ್ತು ಓಲು ರೈತನ ಮೂಲೆ ತಂಡ ಮೂರು ಸುಮಾರು ಬಲ್ಲು ಮೂಲೆನಾ ಮೂಲೆ ಮೂಲ ಅಂಚದ ಓಲು ನಮ್ಮ ಜಾಸ್ತಿ ಎದುರು ಹೋಗ್ತದೆ ಆತನಾತ ಗಾಡಿ ಸೈಡ್ ಹೋಯ್ನಲ್ಪ ಅವೇ ಗಾಡಿ ಹೋಗುಂಡು ಮೂಲು ಒಂದಿಯಾ ಮೂಲು ದಾಲೋಜಿ ರೋಯ್ ಮೂಲು ಇತ್ತು ಮರೆ ಓ ಮೂಲು ಓಂಡು ಚೂರು ಎದುರು ಹೋತು ಕಾಕ ಆಯ್ತು ಆಯ್ತು ರೋಯ್ ಪನೋಡ ಅಂಚಿನ ದಾಲ ಬುಡ್ಜಿ ನಮ್ಮ ಗಾಡಿ ಗಾಡಿ ಸ್ಟಾರ್ಟ್ ಅಂತ ಪೋಯ್ ನಮಗೆ ವೀಡಿಯೋ ಹೊರಿಸಿ ದಾಲ ಹೊರಿಸಿ ಪೋಯ್ ಪೋಯ್ ಗಾಡಿ ಸ್ಟಾರ್ಟ್ ಮಾಡೋಣ ಓಂಡಿ ಮೂಲು ದಾಲ ಒಳ್ಳೆ ಇದೆಯಾ ಗಾಡಿ ತುಕ ಗಾಡಿ ಉಂಡು ಅಂದು ಆಲ್ಪರ್ದು ಇತ್ತು ಇತ್ತು ದೂರ ಬತ್ತಿದೆ ಅಂಕು ಆತ ಮೂಲತೆ ಬಲ್ಲು ಅಂತ ಇಂದೇನ ಅಂದತೆ ಓಂಡಿಯಾ ಮೂಳು ಎಂಕು ಮೂಳು ತೋಜಿಲ್ಲ ಕಾಯಿನೆ ಎಂಕ್ಲಂಚಾನೆ ನಾ ತಿರ್ತು ತಿರ್ತು ಅಡಿಗೆ ತಿರ್ತು ದಾಲ ಬಿಡ್ತಿದ್ದೆ ಆತ ಮೂಲು ದಾಲ ಇದೆಯಾ ಇಂದ ಮೂಲು ಮಣ್ಣು ತಗೊಳ್ದು ಪಂಜಿ ಪಂಜಿ ಅಂಚ ಮನುಷ್ಯ ನಂದು ಪ್ಯಾಂಟ್ ಶರ್ಟ್ ಮಾಡ್ಕೊಳ್ತೀನಿ ಅದು ಅಲ್ಪ ಮಿಕ್ತಿದ್ದೆ ಹೋಯ್ನ ಮೂರು ಮೂರು ಏ ಗಾಡಿ ಗಾಡಿ ದೆಪ್ಪು ಗಾಡಿ ದೆಪ್ಪು ಮೂರು ಸಾಕು ಅನುಕೂಲ ಸಿಟಿ ಅನುಭವ ಜಮಾ ಪೀತು ದೊಡ್ಡ ಜನ ಬರ್ತದ ಇತ್ತ ಗೊತ್ತಾಗ್ತದೆ ಬಜೆಟ್ ಇರ್ತದೆ ತಾವು ಬಜೆಟ್ ಮಾತ್ರ ಎಲ್ಲ ಮೈ ಬರ್ತದ ಡಾಕ್ಟರ್ ಅವಳು ಇತ್ತು ಗಾಡಿ ಈ ಸೈಡ್ ಹೌದಾ ಕಂಟ್ರೋಲ್ ಫುಲ್ ತಪ್ಪುದು ನನ್ನ ಮೂಲೆ ಚೂರು ಅಂಚು ಹೋಗ್ತುಂಡ ಓ ಏರೋ ಒಂಜನ ಒಯ್ತು ಬಾಡ್ಲಕ್ಕ ಅವ ಇನ್ನು ತೂನಾಕನೆ ಒಂಜಿ ಮಟ್ಟ ಆಗ್ತದೆ ನೀನು ಎಡೆಟ್ಟು ಬುಕ್ಕು ಆ ಸೈಡ್ ಇತ್ತು ನಮ್ಮಲ್ಲ ಗುಂಡಿಯ ಮೂರು ಸೈಡ್ ಒಂದು ಬರ್ತು ಗಾಡಿ ಬರ್ತು ಗಾಡಿ ನೂಕೋಣ ಸ್ಟಾರ್ಟ್ ಆಗುತ್ತಲ್ಲ ಹೊರ ಹೊರತುಲ್ಲ ರೋಯ್ ಸ್ಟಾರ್ಟ್ ಆಗುತ್ತೆ ಆಯ್ತು ಇದು ಆಯ್ತು ಇಂಚಿ ಒಂಜಿ ಜಾಗೆ ಅನೀತು ನಾಲ್ಕು ಜನ ಇತ್ತು ನೈಟ್ ಉಂಟು ಡೋರು ಬಿಡ್ತದೆ ರೋಯ್ ತುಲ ಯಾವಲ ಫಸ್ಟ್ ಅಚ್ಚು ಒಂಜೆ ಜನ ಬರಿಯರ ಅಂದ್ರೆ ಇದಾಡಿಯರು ಒಂಜೆ ಜನ ಬರ್ತದೆ ಪಿರ ತಿರ್ಗದ ಹೋಗ್ತೇನೆ ಸ್ಟಾರ್ಟ್ ಆಫ್ ಜಾವ ಇಂಚೆ ಆತನಂತ ಇಲ್ಲಲ್ಲ ಅಮ್ಮಟವನವ್ರು ಜಾವ ಪೀತು ఒక అమ్మ ఒక ఓళ్ళ వైర్ కూడా స్టార్ట్ ఆఫ్ మరే సిట్ ಎಂಚಿ ಕರ್ಮ ರೋಯ್ ಒಂಜಿ ಐಡಿಯಾ ಅನ್ಪೋಗ ನಮ್ಮ ಈ ಜಾಗ ಇರ್ತದೆ ನೂಕು ದಂಚಿ ಕೊಂಡಾನೆ ಒಮ್ಮೆ ನೀನು ನೂಕು ಪಿದ್ದು ಅವು ನೂಕು ಈ ಜಾಗ ಅಂಚಿನ ಜಾಗ ಅಥವಾ ಲೈಟ್ ಎಂಚನ ಬತ್ತು ನೂಕು ಬೇ ಲೈಟ್ ಎಂಚನ ಬತ್ತು ನೂಕು ಹೌದಾ ಪೋಂಡು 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 ಏಯ್ ಹೋಗ್ತಿದ್ದಾರೆ ಕೈ ಬತ್ತು ಬೈತು ಅದು ಗುಣ ಐತಿ ದಾದನ ಬತ್ತದು ದಾದನ ಆತ ಹೋಗ್ತಂಡೈತೆ ಅಲ್ಪ ಒಂಜಿ ಜನ ಇತ್ತು ನಾವು ಏರು ದಾದದ ಒಂಜಿಲ ಗೊತ್ತಾ ಒಂದಿದ್ದಿ ಪಿರ ಪೋನಾಗ ಕಡಿತಂಡೆ ತುಲೆ ಐದು ಇಂಚಿಗೆ ದಾಲ ಇದೆ ಮೂರೊಂಜಿ ಎಲ್ಲಿಯ ಇಲ್ಲ ಅಂತ ಉಂಟು ಇಲ್ಲ ಅಂತ ಉಂಟು ಒಂಜಿ ಎಲ್ಲಿ ಜಂಕ್ಷನ್ ಲೆಕ್ಕ ಇಂಚಿಗೆ ದಾಲ ಐತಿ ಜನ ಇರ್ಲ ಐತಿ ಒಂಜಿ ಪರ ಇಲ್ಲದ ಲೆಕ್ಕ ಅದು ಬಚ್ಚಂಡು ಗಾಡಿ ನೂಕುದು ಆ ಜಾಗಡ್ ಅಲ್ಪ ಆಫ್ అయిన ಗಾಡಿ ಅಲ್ಪ ಸ್ಟಾರ್ಟ್ ಆತಜಿ ಚೂರು ಇಂಚಿಗೆ ಫ್ರಂಟ್ ನೂಕುದು ಅನ್ನಾಗ ಸ್ಟಾರ್ಟ್ ಆಯ್ತು ಅಲ್ಪ ನಾನು ಉಂತ ಹೊಡಿಚ ಸೀದಾ ಪೋಯ್ ದಾದಾ ತೋಜಿಲ್ಲ ರೋಯ್ ಓಕೆ ಇತ್ತ ಗೊತ್ತಾಯ್ತ ಬೀತು ನಿಂದು ಕುಳೆ ಕುಳೆ ಬೊಂಬೆ ಇದ್ದ ಕುಳೆ ಅವಳದೇ ಗೊತ್ತಾಯ್ತು ನಾವು ಓಡಿ ಓದಿ ಬೀತೆ ಅವು ದಾದಾ ದಿಪ್ಪುಜಿ ಸ್ವಲ್ಪ ಇತ್ತನ ದಾದಾ ಬಂದು ದಾದಾ ಮನ್ಪುಡಿ ಪಣೊಂದಿತ್ತಾರೆ ಮಾತಾರಲ್ಲ ಅವಳು ಕುಲೆ ಉಂಡು ಅಂಚಿರುಂಡು ಇಂಚಿರುಂಡು ಮಾತ್ರ ಎಂಕ್ಲೋ ಐನ ಒಂಜಿ ಐನ ಇದನ್ನು ಮುಣಿ ಸೀರಿಯಸ್ ಸೀರಿಯಸ್ ಸೀರಿಯಸ್ನೆಸ್ ಇಜ್ಜ ಎಂಕ್ಲ ಬರ್ತೀನಿ ಕೆಲವು ಜನ ನೆಂದದ ಇಪ್ಪರೆ ಇತ್ತಲ್ಲ ನಮ್ಮ ಫೇಕ್ ಬೋರ್ಡ್ ಒಂದೇ ಕ್ರಿಯೇಟ್ ಮಾಡ್ತಾನೆ ಸತ್ಯ ಮಾಡ್ತಾಗ ಇದು ಅವು ಕ್ರಿಯೇಟ್ ಮಾಡ್ತಾನೆ ದಾದಾ ತೋಚಿನ ಎಂಕ್ಲಿಗೆ ಗೊತ್ತಿದ್ದೆವು ಸಡನ್ ಒಂಜಿ ಕಣ್ಣಿಗೆ ತೋಚಿಲೆಕ್ಕ ಆತಂಡು ಮೂಲೆ ಮೂಲೆ ಇತ್ತನೆ ಈ ಸೈಡ್ ಹೈಲೈಟ್ ಆಂಡ್ ಬುಕ್ಕ ಸೈಡ್ ಮಲ್ಲ ಗುಂಡಿ ಅಂದ್ ಅಂದ ಗೈಸ್ ರೋಹಿನ ಮೆಚ್ಚೋಡು ಒಂಜಿ ಕಾರಣ ಅಂಡ ಆಪೆದ ಸೈಡ್ ಆತುಂಡ ನಮ್ಮ ಗುಂಡಿಗೆ ಉರ್ತು ಈ ಸೈಡ್ ಆತೊಂಜಿ ರಿಸ್ಕಿ ಪ್ಲೇಸ್ ಇಜ್ಜಾಂಡ ಅಂಚಾತ ತೊಂದರೆ ಐತಿ ನನ್ನ ಹೆಂಗದಾಯ್ತ ಬಂಡರ ಬಾಯ್ಟ ದಾಲ ಬರೋದಿದ್ದಿ ಗಾಯ್ಸ್ ದಾದ ಮನ್ಪುಡೇನ ಗೊತ್ತಾ ಒಂದಿದ್ದಿ ಫುಲ್ ಆಯ್ತಾ ಫೋನ್ ಫುಲ್ ಮೈಂಡೇ ಒಂಜಿ ದಾದ ಒಂದು ಆವೊಂದು ಐತೆ ಐನು ತೂತು ಅವು ದಾದ ಅಂತೆ ಗೊತ್ತಾ ಒಂದಿದ್ದಿ ಒಂಜಿ ಆತ ನಮ್ಮ ಅವು ತೂಯ ನಮಗಿಂತ ಎಟ್ಟಣ ಮಣ್ಣಾಕ್ಲ ಅವಳ ಓಳ್ಳ ಇನ್ನು ತೋಜಿ ಅರ ತಿಕ್ಕಿಜಿ ಸಡನ್ ದಾದ ಇತ್ತನ ದೇಬಿರ ನಮ್ಮನ ಕಣ್ಣಕ್ಕೆ ಅಂಚ ತೋಜಿನ ದಾದ ಗೊತ್ತಿದ್ದಿ ನಾಲ್ಕು ಜನಕ್ಕೆ ತೋಜಿದುಂಡು ಒಟ್ಟಾರೆ ಕ್ಯಾಮರಾ ಬರ್ತದೆ ಗೊತ್ತಿದ್ದಿ ದಾಲ ಪನ್ನೀರ್ ಐತಿ ನಮ್ಮ ಸೇಫ್ ಆದಿತ್ತೆ ಇಲ್ಲ ಪೋವೊಂದುಲ್ಲ ದಾಲ ತೊಂದರೆ ಐತಿ ನಮಕ್ ದಾವ ತೊಂದರೆ ಐತಿ ಸೇಫ್ ಆದ ಪೋವೊಂದುಲ್ಲ ಮಾತೆಲ್ಲ ಸೇಫ್ ಆತುಲ್ಲೇರು ನನ್ನ ಇಲ್ಲ ಎತ್ತೆರ ಚೂರು ಒಂಜಿ 5 ಮಿನಿಟ್ ಉಂಡು ಅಂಚಾತ ನಮ್ಮ ಸೇಫ್ ಆದ ಬರೋದಿಲ್ಲ ನಮ್ಮ ನನ್ನ ಪನ್ನೀರ್ ದಾಲ ಐತಿ ನಿಕ್ಲೆ ತೂಯರಂತ ನೆತ್ತ ಅಭಿಪ್ರಾಯ ಕಮೆಂಟ್ ಅನ್ಪಲೆ ಈ ಜಾಗೆದ ಬೋರ್ಡ್ ಅಂಡ ನಿಕ್ಲೆ ನಮ್ಮ ಪುದರ್ಪನ್ ಪೂಜೆ ಪೋಚಿ ಕಡೆ ಕೆಲವು ಜನ ಹಠ ಬತ್ತದ ದಾತ ಆಪುನ ತುಕ್ಕ ಬಲ್ಲೆದಂತ ಕೆಲವು ಜನ ಬರ್ವೇರು ಬುಕ್ಕ ಅವು ಎಂಕ್ಲ ಮಿತ್ತಕ್ಕೆ ಮಲ್ಲ ರಿಸ್ಕ್ ಆತ ಬೋರು ಅಂಚಾತ ನಮ್ಮ ಪ್ಲೇಸ್ ತಲಪನ್ ಪೂಜಾ ಅಲ್ಪ ರೋಹಿಗೆ ಬ್ರೇಕ್ ತೆಗೆದು ಜನ ನಮ್ಮ ಅಂಚೆ ಗುಂಡಿಗೆ ಇತ್ತದಾರ ಹೆಡ್ ಲೈಟ್ ಆಫ್ ಆದಂಡ ಬ್ರೇಕ್ ಮಾರಿ ಎನ್ನ ಫುಲ್ ಕಂಟ್ರೋಲೇ పోತು ನಾವು ಆಯ್ತು ఆయన ಅಂಚೆ ನಿನಗೆ ಗಾಡಿ ಸಡನ್ ಆಫ್ ಆಯ್ತು ఆయన ಸಡನ್ ಆಫ್ ಆತ ಎನ್ನ ಅವಳು ಎತ್ತನಾಗ ಏರೋ ಒಂಜಿ ದಾಯ್ತ ಸ್ಟಾರಿಂಗ್ ಒಯ್ತು ಪಾಡ್ಲೆಕ್ಕ ಆತ ನೀ ನಾನು ಇನಿ ಅಡ್ಡೆ ಪುಣ್ಯ ಉಂಟು ನಮ ಕೊಂಚ ವೀಡಿಯೋ ದಿಕ್ಕಂಡು ಆಂಡಲ ದಾದ ಅನ್ಕೊಂಡೆ ದಾಯ್ತ ಒಂಜಿ ಆವೊಂದುಂಡು ದಿಗಲೈಡ್ ದಾನ ಬಣ್ಣದ ಕೊಂಡೈತೆ ಇನ್ನಿತ್ತ ದಿನ ಅಂಚ ಆತು ಉಂಡು ಅಂಡ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ನೋಡಿ ಇತ್ತೆ ಇತ್ತೆ ಸೇಪದ ಜಾಗ ಇರ್ತದ ಇತ್ತೆ ಮಲ್ಲ ಡೈಲಾಗ್ ನನಗೆ ಒಂಜಿ ಚೂರು ಇಲ್ಲ ಮಾತಾಡುಂಡು ಈ ನಮ್ಮ ಎತ್ಯ ಎಂಕ್ಲು ಓಕೆ ಇತ್ತೆ ಈ ವಿಡಿಯೋ ಇಂಚಿನ ವಿಡಿಯೋ ನಮಕ್ ತಿಕ್ಕ್ಯಾರ ನಮಕ್ ಹೆಲ್ಪ್ ಅಂತನ ಜೀತು ರೋಯ್ ನೆಕ್ಲೆಗ್ ಮಸ್ತ್ ಮಸ್ತ್ thanks ನಮ್ಮ ರಡ್ಡೆ ಜನ ಪೋತು ನಿಜ ದಾದ ಅಂತ ಆತಂದು ಪಿರ ಬಾರಿ ಅರ್ಲ ಇತ್ತು ಇನ್ನಿತ ವಿಡಿಯೋ ತಾವಸ್ತ ನಿಕ್ಲೆ ತುಯಾರು ನಮ್ಮೈತೆ ಸೇಫ್ అయిన ಜಾಗೆಗೆ ಎತ್ತುತ್ತ ಎಂಕ್ಲನ ಇಲ್ಲು ಗೋಪುನ ರೋಡ್ ಇಂದು ಸೇಫ್ ಆತುಲ್ಲ ಎಂಕ್ಲನ ಓಮಿನಿ ಡ್ರೈವರ್ ರೋಯ್ ಸಾಹಸಿಕವಾತ ಒಂಜಿ ಮೂಲೆಡ್ ಬಂದ್ರೆ ಅದು ಉಂಟಾದೆ ಗಾಡಿ ಆಫ್ ಆಂಡಲ ಬುಕ್ಕ ಸಪೋರ್ಟ್ ಜೀವಿತೇಶ್ ಸಂತುನ ಮೆಗ್ಗೆ ಸೇಫ್ ಆತುಲ್ಲ ನನ್ನ ಸೇಫ್ ಆತ ಪಾಪ ಎಲ್ಲೇ ಮೇಯ್ ಬರ್ಪುಣ ಗೊತ್ತಿದ್ದಿ ಈಗ ಜಾಸ್ತಿ ದಲ ಪೋಡ್ತೇಜ ಚೂರು ಚೂರು ಪೋಡ್ತೇನೆ ಅಂಚಾತ ಬಾಯ್ ಬಾಯ್. ಎಲ್ಲ ತೂಕ. ಬಾಯ್ ಬಾಯ್. ನೆಕ್ಸ್ಟ್ ವಿಡಿಯೋ ಬಾಯ್.